ಮಾತೆರಿಗ್ಲ ಎಷ್ಟೇ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ತುಲೆ ಬಿದೈತೆ ಮೀನ್ ಬೈದಂದು ನಮ್ಮ ಜಾಲ್ಗೆ. ಎನ್ನ ಹಸ್ಬೆಂಡ್ ತುನುಂದುಲ್ಲೇರಿ ಇಂಚಿನ ದಿತ್ತನ ತೂಕ. ತುಲೆ ನೀನು ಅಮ್ಮ ಇಲ್ಲದ ಜಾಲ್ಗೆ ಬೈದನ್ ಮೀನು ಇಂಜುಂಡು ತೂಕ. ಏನದಂಡಿ? ಕೊಲ್ಲತರು, ಬೂತಾಯಿ, ಬಂಗುಡೆ. ಬೊಕದಂಡು. ಬೆರಕೆ, ಬೆರಕೆ ಇಂದು ಮನಂಗ, ಬೆರಕೆ, ಬುತ್ತಾಯಿ. ಬೂತಾಯಿ. ಮಣಂಗೆ. ಮನಂಗಂದು. ಮನಂಗ, ಮನಂಗ, ಬೆರಕೆ ಇದು ಕೊಲ್ಲತರು ಬುತ್ತಾಯಿ ಎಟ್ಟಿ ಪೂರ. ಎಲ್ಲಿಯ ಬಂಗುಡೆ ಅದೇ? ಇಲ್ಲೇ ಬಂಗುಡೆ. ಇನ್ಯಾವಿಯೇ? ಬೂತಾಯಿ, ಬೂತಾಯಿ ಎಲ್ಲ ಬೆರಕೆ. ಬುತ್ತಾಯಿ, ದಾಸವಾಳ ಬುತ್ತಾಯಿ ಅಂತ. ಬೆರಕೆ ಬೂತಾಯಿ. ಅದೇ ನೆಟ್. ಕಲ್ಲೂರು, ಕಲ್ಲೂರು. ಹಾಂ, ಎರ್ನದ ಕೆಜಿಗೆ? ಕೋಡೆ 300. ಹಾಂ. ಈ ಬುತ್ತಾಯಿ ಕೋಡೆ ಕೊಣತು ಜಂಗುಲು. ಹಾಂ. ಕೋಡೆ ಕ್ಯಾ. ತುಲೆ ಬೆರಕ್ಕೆದ ಮೀನ್ದೆ ತೊನ್ನಿ ಮನಂಗುಂಡು ನೆಟ್ ಜಾಸ್ತಿ. ಒಂದು ಮನಂಗನ ಹೆಚ್ಚ ಪಾಡ್ಪಾಯಿರ್ ತೋಜುಡು. ಎನ್ನ ಹಸ್ಬೆಂಡ್ಗೆ ಭಾರಿ ಇಷ್ಟ ಅಂದು ಮನಂಗ ಮೀನು ಪಂಡ. ನೆನ್ನೊಂಜಿ ಗಸಿ ಮೀನು ಮನ್ಪೊಡಿನಿ. ಅಂಚೆನೆ ಬೂತಾಯಿ ತೊಂಡೇರು, ಬೂತಾಯಿ ಫ್ರೈ ಮನ್ಪುಗ ಪಂಡದ. ಬೂತಾಯಿ ಭಾರಿ ಶೋಕುಂಡವೆಂದೆ ಫ್ರೈ ಮನ್ಪುಗ ಅಂದು. ಏಪಲ ಸಂಡೆ ನಮಕ್ ಹೆಚ್ಚ ಕೋರಿ ಇಪ್ಪುಂಡು. ಇನಿ ಕೋರಿ ಬೊಡ್ಚಿನ ಪಂಡೆ. ಕೋರಿ ಮುರಣಿ ತಿಂತನತ್ತೆ ಅವತ್ತಂದೆ ಹೆಚ್ಚ ಕೋರಿ ತಿಂದನಲ್ಲ, ಹೀಟ್ ಆಯ್ಲೆ ಕಾಪುಂಡು ಅಂಚ. ಬೊಕ್ಕ ಬಯ್ಯಡೊಂಜಿ ಅಗ್ಗೆಲುಗ್ಲ ಪಾಯರಂಡು ಪಂಡೆ. ಎನ್ನ ಚಿಕ್ಕಮ್ಮನ ಮಗಲ್ನ ಎಲ್ಲಲಿನಿ ಅಕ್ಕಿಲ್ ಅಂಚ. ಬರ್ಸ ಬತ್ತನ ಯಾನ್ಲ ಎನ್ನ ಮಗಲ್ಲ ಕುಲ್ಲುನಿ, ಮೊಕುಲು ಜನ ಪೋವೇರು. ಬರ್ಸ ಬತ್ತಿಜಿಂದ ಪೋಡು ಬಯ್ಯಡು. ಬರ್ಸದನೆ ಸಮಸ್ಯೆ ನಮಕ್ ಬೋಡಾನಾಗ ಬರ್ಸ ಹಾಕುಂಡತ್ತ ಅಂಚ. ತುಲೆ ಎನ್ನ ಮಗನ ಬೇಲೆ ತುಲೆ, ಜಾಲದ ಪಂತಿಗೆ ತೊಂದುಲೆ. ಆಯನ ಪಪ್ಪ ಇತ್ತೆ ಮುಲ್ಪ ಪೂರ ಪಂತಿಗೆ ಎತ್ತದಿಲ್ಲ ಅಂದ್ ಪಂಡದು ಪೋಯಿನಿ. ಪಂಡಾರೆಗ್ ಒಂಚೂರು ಅಂಗಡಿಡ್ ಬೇಲೆ ಉಂಡಿಗೆ ಅಂಚ ಅಂಬ್ಯಾಗಿತ್ತೆ ಪಂತಿಗೆ ಎತ್ತುನ ಬೇಲೆ ಕೊಡ್ತೇರು. ಪಂಡ ನಮ್ಮೆಲ್ಲಲು ಬುಧವಾರ ಅಗ್ಗೆಲುಂಡು. ಅಂಚ ಒಂಚೂರು ಎದುರು ಎದುರುದ ಕೆತ್ತಂಡ ಶೋಕ ಆಪುನತೆ. ಪೂರ ಮುಲ್ಪ ಪೂರ ಸಾಧಾರಣ ಬತ್ತಿತ್ತನು ಕೆತ್ತದೆ ಕೂಡ ಬರ್ಪುಣೆ ಬರ್ಸಗ್ ಪಸಾರ್ಪುಣೆ ಆತ ಗಡಿ ಗಡಿ. ಅಂಚ ಅವು ಮಸ್ತ್ ಗುರಿ ಮನ್ಪುಚ್ ಮಗ. ಅವು ನೀರು ಉಂಟು ಅಲ್ಪ ಅಲ್ಪ. ಇಂಚ ಮೇಲ್ ಮೇಲ್ದ ದೆಪ್ಪು. ಮೀನು ಮಂತದಾಂಡ್. ಒಂದು ಮೀನು ಮನ್ಪೇರ್ನೆ ಪೊರ್ತವೆ. ತುಲೆ ಯಾನ್ ಈ ಮೀನನ್ನು ಈತ್ ಕಟ್ ಮಂತದೆ. ಇಂಚ ಬರಿ ಅರುನು ದಾಯೆ ಪಂಡ ಅಂದು ಈತ್ ಕಟ್ ಮಂತುಂಡತಿ ಪುರಲಿಜ್ಜವೆ ಇಂಚ ಮಂತಂಡ. ಅಂಚ ಯಾನ್ ಇಂಚ ಕಟ್ ಮಂತದಿನಿ. ಬೊಕ್ಕ ಬೂತಾಯಿದ ತೆತ್ತಿ ತುಲೆ ಇನಿತೆನೆ ಒಂಜಿ ಬೇತೆನೆ ಮಸಾಲೆ ಮನ್ಪೊಡುಂದು. ಯಾನ್ ಇಂಚ ದಿಂಜ ಮೀನ್ದ ತೆತ್ತಿ ಇತ್ತಂಡ ಇಂಚ ಬೇತೆನೆ ಮನ್ಪುವೆ. ಐನ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆ ಇಂಚ ಮನ್ಪುವೆ ಪಂಡದು. ಬೊಕ್ಕ ತುಲೆ ಮೂಲು ಬೂತಾಯಿ ಮಂತಿ ಇತ್ತೆ. ನೆಕ್ಕಲೆ ಇತ್ತೆ ಒಂಜಿ ಮಸಾಲೆ ಮನ್ಪೊಡು, ಐಲ್ನ ನೆಟ್ ಶೇರ್ ಮನ್ಪುವೆನ. ತುಲೆ ಬೂತಾಯಿ ಮೀನು ಫ್ರೈ ಮನ್ಪೆರೆ ನೆಟ್ಟೊಂಜಿ ಒಂಜಿ ಕೆಜಿ ಮೀನುಗ್ ಈತ್ ಮುಂಚಿ. ಈತ್ ಮುಂಚಿ ಪಂಡ ನೆಟ್ ಒಂಜಿ 20 25 ಮುಂಚಿ ಉಂಡು. ಅಂಚೆನೆ ಬೊಕ್ಕ ನೆಕ್ ಒಂಜಿ ಇಂದೆ ಈತ್ ಪುಳಿ ಬೋಡು. ಅಂಚೆನೆ ಒಂಜಿ ತುಂಡು ಶುಂಠಿ, ಬೊಕ್ಕ ಒಂಚೂರು ಪಂಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡೊಲಿ. ಬೊಕ್ಕ ತೂಲೆ ಒಂಜಿ 10 ನೆಟ್ ಒಂಜಿ 10 13 ಉಂಡು ಬೆಳ್ಳುಳ್ಳಿ ದೇಸಲು ಎಣ್ಣೆ. ಅಂಚೆನೆ ಒಂಜಿ 2 ಸ್ಪೂನ್ ಕೊತ್ತಂಬರಿ. ತುಲೆ ಒಂಜಿ ಸ್ಪೂನ್, 2 ಸ್ಪೂನ್ ಯಾವುಂಡು. ಬೊಕ್ಕ ಈ ಮುಂಚಿ ನೆನ್ನು ಒಟ್ಟಿಗೆ ಪಾಡ್ದು ಗ್ರೈಂಡ್ ಮನ್ಪುಗ. ಪಂಡ ಮುಂಚಿ ಒಂಚೂರು ಬೂತಾಯಿಗ್ ಒಂಚೂರು ದಿಂಜನೆ ಬೋಡಾಪುಂಡು. ಪಂಡ ಒಂಚೂರು ಒಯ್ಪಾಡಂದು ಪುಳಿ ಮುಂಚಿ ಪೂರ ಶೋಕು. ಬೊಕ್ಕ ನೆಕ್ ರವೆ ಪಾಡ್ದು ಫ್ರೈ ಮನ್ಪುಗ. ತುಲೆ ಮಸಾಲೆ ಕಡೆದಾಂಡ್. ನೆಕ್ಕಿತ್ತೆ ಒಂಜಿ ಒಂಜಿ ಸ್ಪೂನ್ ದಾತ್ ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲೆ. ಕಾರ್ನ್ಫ್ಲೋರ್ ದಾಯೆ ಪಂಡ ಶೋಕು ಪತ್ತುಂಡು ಮೀನುಗ್ ಅಂಚ. ಬೊಕ್ಕ ತುಲೆ ಒಂಜಿ ಈತ್ ಮಂಜಲ್ ಪಾಡೊಂದುಲ್ಲೆ, ಈ ಸ್ಪೂನದ ಒಂಜಿ ಅರ್ಧ ಸ್ಪೂನು. ಬೊಕ್ಕ ನಿಕ್ಲೆ ಉಪ್ಪು ರುಚಿಗೆ ತಕ್ಕ ಪಾಡ್ಲೆ, ಈತ್ ನಿಕ್ಲೆಗ್ ಬೋಡು ಅಂಚ. ಯಾನ್ ತುಲೆ ಒಂಜಿ ಸ್ಪೂನ್ ಪಾಡಿ ಕುಡ ಒಂಜಿ ಅರ್ಧ ಸ್ಪೂನ್ ಪಾಡೊಂದುಲ್ಲೆ. ನೆನ್ನಿತ್ತೆ ಮೀನುಗ್ ಮೊರೆತ ದೀಕ ಒಂಜಿ ಅರ್ಧ ಗಂಟೆ ಸೋಕು ಒಯ್ಪಾಡು ಮೀನುಗ್. ತುಲೆ ಮೊರೆತ ದೀಯೆ ನಾನೊಂದು ಶೋಕು ಒಯ್ಪಾಡು ನೆಕ್ ಪೊಡಿ ಮುಂಚಿ. ತುಲೆ ಬೆರಕೆದ ಮೀನ್ದ ಕಚ್ಕುಲ ಕೊದ್ದಿ ಒಂದು ಬತ್ತಂಡು. ಮೀನ್ದ ತುಲೆ ಮೀನ್ದ ತೆತ್ತಿ ಕೊಂಚ ಮಸಾಲೆ ರೆಡಿ ಮನ್ಪುಗ ನೆಕ್ ಅಂದೆ ನೀರ್ಡ್ ಪಾಡ್ದಿತ್ತೆ ಮುಂಚಿ ನಾಲಿ ಯಾವು ಈತೆ ಖಾರ ಎಂಡೆ ಒಂತೆ ತೆತ್ತಿಪ್ಪುನಿ ಬೊಕ್ಕ ಒಂಜಿ ಟೊಮೆಟ ಈತೆ ನಿತ್ತೆ ಗ್ರೈಂಡ್ ಮನ್ಪುಗ ಬೊಕ್ಕ ಇಂಚಿನ ಬೋಡುಂದು ಬೊಕ್ಕ ತುಕ ತುಲೆ ನೆಕ್ ಈತೆ ಎಣ್ಣೆ ಮೈಪುಗ ನಿಕ್ಲೆ ಎಣ್ಣೆ ದಿಪ್ಪಾರೆ ಒಂದು ಬನಲೆ ದಾನೆ ಕಪ್ಪಾತಿ ನಿಂದು ಪಂಡ ಫುಲ್ ಕಪ್ಪೆ ಇತ್ತುಂಡವೆ ನೆತ್ತ ಒಂದು ನಾನ್ ಸ್ಟಿಕ್ ತವ ಅಂಚ ಸ್ಟೀಲ್ಡ್ ದೆಕ್ಕನಗುಂಡತೆ ಅಡಿತ ಪೂರ ಪೋದು ಅಂಚ ಉಂದು ಆತೀನಿ ಬೊಲ್ದಾತೀನಿ ಮೂಲ್ ತುಲೆ ಮೂಲ್ ಸೈಡ್ ಪೂರ ಕಪ್ಪಾತಿನಿ ಅಂಚನೆ ಒಂಜಿ ಎಣ್ಣೆ ಬಣಲೆಲ್ಲ ಉಂಡು ಇತ್ತೆ ನಿಕ್ಲೆ ಮೀನ್ ಫ್ರೈ ಮನ್ಪುನಾಗ ತೊಜಿಪವೆ ತುಲೆ ಎಣ್ಣೆ ಪಾಡಿಯೆ ಯಾವು ಎಣ್ಣೆ ತುಲೆ ಒಂಜಿ ಮಲ್ಲ ಕಂಡೆ ಸೈಜ್ದ ಇದು ಅರ್ಧ ನೀರುಳ್ಳಿ ಪಾಡೊಂದುಲ್ಲೆ ಅರ್ಧ ಯಾವು ಪಾಡ್ಗ ನೀರುಳ್ಳಿ ಎಣ್ಣೆ ಬೆಚ್ಚ ಅಂದಕ್ಕೆ ತುಲೆ ನೀರುಳ್ಳಿ ಏತು ಫ್ರೈ ಆಂಡ್ ಆತ ಟೇಸ್ಟ್ ಆಪುಂಡು ತುಲೆಂದು ಫ್ರೈ ಆಯ್ಲೆ ಕಾನೆ ನೆಕ್ ತುಲೆ ಒಂಜಿ ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲ ಫ್ರೈ ಮನ್ಪುಗ ಅಡೆಗೆ ನೆಕ್ಕಿತ್ತೆ ಗ್ರೈಂಡ್ ಮಂತಿತ್ತಿನ ಮಸಾಲೆನ್ ಪಾಡ್ಗ ಒಂದು ಸೋಪು ನೆಟ್ ಫ್ರೈ ಆಡ್ ಮಸಾಲೆ ಎಲ್ಲ ಒಂಜಿ ಚೂರು ಮಂಜಲ್ ಪಾಡ್ಗ ತುಳಿಯಿತು ಪಾಡುವೆ ಮೀನ್ದ ತೆತ್ತಿ ದಿಂಜೆ ಇತ್ತುಂಡ ನಿಕುಲ್ಲವರ ಇಂಚ ಮಂತದ ತುಲೆ ನೆಕ್ಕಿತ್ತೆ ಒಂಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ತುಲೆ ಈತು ಪಾಡೊಂದುಲ್ಲೆ ನನ ನಮ ಮೀನ್ದ ತೆತ್ತಿನ ಪಾಡ್ಗ ತೆತ್ತಿನ ಪಾಡ್ನಾಗ ಗ್ಯಾಸ್ ಸಿಮ್ ಮನ್ಪುಲೆ ಲಕ್ಕ ಸಿಮ್ ಅಂತದ ತೆತ್ತಿನ ಪಾಡ್ದು ಬುಡ್ಪುನಿ ಅಡಿಗೆ ಅಂಚ ತುಲೆ ಮಾತ ಪಾಡಿಯ ಮಾತ ಪಾಡ್ದು ನೆಕ್ ಮೇಲ್ಗ್ ಮಸಾಲೆ ಪಾಡ್ದು ಕೈಲ್ ಪಾಡ್ರೆ ಪೋಚಿ ದಾಯಪಂಡ ಆಯ್ತಾ ಈ ಈ ತೆತ್ತಿ ಉಂಡತೆ ಅವು ಕಲಡುಂಡ ಐಕ್ ಅಂಚೆನೆ ಒಂಚೂರು ಪೊರ್ತು ಬೆಯ್ಯಡ ಅಡಿಗೆ ಬೆಚ್ಚ ಆದಾಯಿ ಬೊಕ್ಕ ಒಂಚೂರು ಕೈಲಿ ಪಾಡ್ದು ಅಂಚಿಂಚಿ ಮಗತ್ತಂಡಾಂಡ್ ತುಲೆಂದು ಶೋಕ್ ಬೇಯ್ತುಂಡು ಅಂಚಿನೆ ಸಿಮ್ಮುಡೆ ಬುಡ್ದಿತ್ತೆ ಕಡ್ದಿಂಚ ಒಂಜಿ 10 ನಿಮಿಷ ಸಿಮ್ಮುಡೆ ಗ್ಯಾಸ್ ಸಿಮ್ಮುಡೆ ಬುಡ್ನ ಒಂದು ತೆತ್ತಿ ಶೋಕ್ ಬೇಕುಂಡು ನೆಕ್ಕಿತ್ತೆ ಮೇಲ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ನಮ್ಮ ಪಾಡಿ ಕೂಡ್ಲೆ ಕೈಲಿ ಪಾಡ್ದು ಮಿಕ್ಸ್ ಮಂತಂಡುಂಡತೆ ತೆತ್ತಿ ಅವು ಪೂರ ಕಲಡುಂಡು ಅಂಚ ಇಂಚ ಮಂತಂಡ ದಾಲ ತುಲೆ ಎಡಿ ಇಡಿಯೇ ತಿಕ್ಕುಂಡು ಉಂದು ಇತ್ತೆ ಯಾವು ಈತೇನೆಕ್ ತೆತ್ತಿದ ರೆಸಿಪಿ ಇಂಚೆನೆ ಈತೆ ಮನ್ಪುನಿ ನನ್ನ ಯಾವ ಗ್ಯಾಸ್ ಬಂದ್ ಮನ್ಪುಗ ತುಲೆ ನನೊಂಜಿ ಮೀನ್ ಫ್ರೈ ಮನ್ಪುಗ ಮೂಲು ರವೆ ದಿತ್ತೆ ನೆಟ್ ಮುರ್ಕದ್ ನನ್ನ ಪಾಡ್ಗ ತುಲೆ ಅನೆ ಕಡ್ಪಂಡಿನ ಬನಲೆಂದುವೆ ಉಂದು ಲಂಚೆನೆ ಮಿತ್ತಡ್ದು ಮಾತ್ರ ಕಪ್ಪು ಅಡಿ ತೀರ್ಥದ ಕಪ್ಪುದ ಪೂರ ಪೋತುಂಡು ಐತಾ ಉಂದುಲ ನಾನ್ ಸ್ಟಿಕ್ ಬನಲೆನೆ ಅಂಚ ನೆಟ್ ಒಂಜಿ ಫ್ರೈ ಮನ್ಪುಗ. ತುಲೆ ಚೈ ರೆಡಿ ಆಂಡ್. ಅಂಚೆ ಚೈ ದೆಪ್ಪಿಯೆ. ಮಿಗ್ದಿನಡೆ ಪಿದಡಿಯ ಬರ್ಸದ ಲೈಚಿ ಅಂಚ ಪಿದಡಿಯ ನನ್ನ ಪೋಯಿಂದು ಪೋದು ಬರ್ಪ. ತುಲೆ ಎನ್ನ ಮಗಲ್. ತುಲೆ ಎನ್ನ ಬಂಗಾರಿ ಕುಲ್ದಲ್ ಬೈಕಡ. ಹಾಯ್ ಪಲ್ಲೆ ಬಂಗಾರು. ತುಲೆ ನಮ್ಮ ಕೆಲ್ದಡೆ ಬತ್ತನ ಬೋಡೆ ಇಂದೆ ಮೆಲ್ಲ ಬುಚ್ಚು ಪರ್ಲೆ ಪರ್ಲೆ. ಮೊಬೈಲ್ ಬುಡಿ, ಮೊಬೈಲ್ ಬುಡ್ಚವೆ ಇದೆ. ಜ್ಯೂಸ್ ಯಾವೆ ಪರುಡೆಯನ ತುಲೆ ಮನೆ ನಮಿಕ್ಕಿ ಮಲ್ಲ ಇಲ್ಲೆಂದು ಚಿಕ್ಕಮ್ಮ ನಮಗೆ ದಿನ ಕಂಡನೇನ ಅಣ್ಣನ ಬಡಿದು. ಮಕ್ಕಳ ಸಂಗಾತನ ತುಲೆ ನಮಗೆ ದಿನ ಮಗಲು. ತುಲೆ ಮೇರ್ನ ಗುರ್ತುಂಡತೆ ಲೇ ವೈ ಮೇರು. ಮಗಲ ಎಂತುಲೆ ಮಲೆಡ ಬಾರಿ ಅವೆ. ತುಲೆ ಮುಲ್ಪ ಅಜ್ಜನ ಕಟ್ಟೆಂಡು ಐಕಲ ಅಗೇಲ್ ಬಲಸುದೇರು. ಅಗಿಲದಡೆ ಪೋದು ಬತ್ತ ಎನ್ನ ಮಗಲ್ಲ ಜಿತ್ತಲ್ ಬನ್ನಗನೆ ನಿದ್ರೆ ಅಲ್ಲಿಗೆ ಬೈಕಡ್ ಬನ್ನಗನೆ. ಅಂಚ ಬೊಕ್ಕ ದಾದ ಪಂಡ ಈ ವಿಡಿಯೋ ನಿನಗೆ ಎಂಡ್ ಬಂತಂದುಲ್ಲೆ. ಈ ವಿಡಿಯೋ ಇಷ್ಟ ತಿಪ್ಪುಂದೇನ್ವೆ ಇಷ್ಟ ಅಂಡ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.